ಅತ್ತು ಮಾರೆ, ಇತ್ತೆ ಪೂರ ಎಲ್ಯ ಜೋಕ್ಲೆಗೆ ಲವ್. ದುಂಬು ಎಂಕುಲು ಶಾಲೆಗೆ ಪೋಂದಿಪ್ಪುನಗ ಲವ್ ಬುಡ್ಲೆ, ಒಂಜಿ ಪೊನ್ನಡ ಪಾತ್ರೆ ಪೋನಗನೆ ಆ ಪೊಣ್ಣು ಪನ್ಪಿನಿ ನಿಲ್ಲ ಆಯ್ತಾ, ಟೀಚರ್ ಬಂದ್ಮೇಲೆ ನಿಂಗೆ ಹೇಳ್ತೇನೆ. ಇತ್ತೆ ಕೆಲವು ಜೋಕುಲು ಟೀಚರ್ನೊಟ್ಟಿಗೆ ಸೆಲ್ಫಿ ದೆಪ್ಪುಂದಾನೆ, ಚಾಟಿಂಗ್ ಮನ್ಪುಂದಾನೆ. ದುಂಬು ಎಂಕುಲು ಶಾಲೆಗೆ ಒಂದಿಪ್ಪುನಗ ರೋಡು ರೋಲ ನಮಿನಿ ಟೀಚರ್ ತಿಕ್ಕಂಡ 200 ಮೀಟರ್ ದೂರೊರ್ದೇ ಅರೆಂತು ದೆಂಗುದುಗುಲೊಂದಿತ್ತ. ನನಗ್ ಸಾಫ್ಟ್ ಆಗಿರೋನು ಬೇಡ, ಸಾಫ್ಟ್ವೇರ್ ಇಂಜಿನಿಯರು ಬೇಡ. ನಿಮಗೆ ಬೇಡ, ಆದ್ರೆ ನಿಮ್ಮ ಕುಟುಂಬದವರಿಗೆ ಬೇಕು. ಅವರು ಪೊದು ನೋಡ್ಲಿಕ್ಕೆ ಬರುವಾಗ ಮಿಕ್ಸರ್ ಮತ್ತು ಲಿಂಬೆ ಪುಳಿ ಸರ್ಬತ್ತು ಕುಡಿದಕ್ಕಿಂತ ಮುಂಚೆಯೇ ಹುಡುಗನಿಗೆ ಜಾಬ್ ಯಾವುದು ಅಂತ ಕೇಳ್ತಾರೆ. ಅದೆಷ್ಟು ಮದುವೆಗಳು ಹುಡುಗ ಮತ್ತು ಹುಡುಗಿಯಿಂದ ಮಾತ್ರ ಕ್ಯಾನ್ಸಲ್ ಆಗುದಿಲ್ಲ, ಅದರಲ್ಲಿ ಕುಟುಂಬದ ಒಂದು ಕಾಣದ ಕೈಯ ಕೈವಾಡ ಇರ್ತದೆ. ಅವರು ಭಯಂಕರ ಮಂಡೆ ಖರ್ಚು ಮಾಡಿ ಮದುವೆಯನ್ನು ಕ್ಯಾನ್ಸಲ್ ಮಾಡಿಸ್ತಾರೆ. ಎಷ್ಟು ನೈಸಲ್ಲಿ ಮಾತಾಡ್ತಾರೆ ಅಂದ್ರೆ, ಎದುರುಡು ಬಲ ಮಗ, ಪಿರವುಡು ನಾಯಿದ ಮಗ. ಬಯ್ಯ ಅತ್ತು ಒಂದು ಮಧ್ಯಾಹ್ನ ಬಯ್ಯೆ आ यान बಯ್ये क्या मैं यहाँ से बस स्टैंड को कैसे जाऊँ? बस स्टैंड को ये ना, तू इधर से सरता जाओ। इधर सरता जाने के बाद वो उधर से एक गड्ढा साहिबेर का गुड़ अंगड़ी मिलता है। ये गुड़ अंगड़ी में एक कुकू जूस ले लो, अंगत ने अपने के लिए एड्डे होता है, और थोड़ा पेपरी मिठाई ले लो। बस ಪೋನಾಗ ಕಕ್ಕೆರೆ ಬರ್ಪುನೆ को एड्डे होता है, और बरत मेटी में एक मड्डू रोड जाता है। तू अंच इंच देखकर सीधा बस स्टैंड को जाओ। ಈ ದಾಣೆ ಮಾರಾಯ, ಮದ್ಮೆ ಬತ್ತಿಜ್ಜ? ಸಾರಿ ಅಣ್ಣ, ಬೇಜಾರು ಮನ್ಕೊಡ್ಚಿ, ಹಿಂಗ ಮದಿಮೆಗೆ ಬರ್ರೆ ಆಯ್ತು. ಅವ್ವೆ ದಾಯ ಬತ್ತಿಜ್ಜ? ಇಂಕ ಹೂವ ಪೇರ್ನ ಇಲ್ಲ, ಅಲ್ಲಿ ಬಜ್ಜಿಗಳ ಯಾರಿತ್ತ. ಇತ್ತೆ ಬರ್ಸಾತ, ಬರ್ಸಗ್ ಬಜ್ಜೆ ಚಂಡಿ ಆಪುಜ? ಚಂಡಿ ಬಜ್ಜಿ ನುಂಗದು ಕಲಿತೆ. ಅವೆಂಚ? ಅವೇನು ತಲ್ಪಾರ್ಬಾರ್ದು, I ತಡಿಟು ತೊಂದು ಕಲಿತೆ. ಬೊಕ ಕಲಿದು ಕಲಿದು ಬಚ್ಚಿನ ಬೊಕ ಬಾಯಿಲಿ ಚುಚ್ಚಿದು ಬಜ್ಜಿ ಇದ ಚೋಲಿ ತಿಂದಿ. ಅವು ಸೈಯಡ್, ನಿಕ್ಕೊಂಜಿ ಮದ್ಮೆ ಬರ್ರೆ ಆಯ್ಜಾತ? ಅವು ಏನು ಬತ್ತಿಂಡಲ, ಜಾನ್ ಸೀನಿಯರ್ಡ ಕವರ್ಡ್ 130 ರೂಪಾಯಿ ಪಾಡ್ದು ಕಡಪುದೆ. ಯಾನು ಬಚ್ಚಿನ ಮಲ್ಲಿ ಎನ್ನ ಕವರ್ ಬತ್ತದ ಮದ್ಮೆಗೆ ಎತ್ತೋಡು. ಮದಿಮೆ ಇಪ್ಪಾಡು ಒಂಜಿ ಮದ್ರೆಂಗಿ ಗಂಡಲ ನಿಕ್ಕು ಬತ್ತದ ಸುಧಾರ್ತು ಕೊರ್ತು ಪೋತೊಲಿ ಆತ. ಆನಿ ಇಲ್ಲ, ಏರ್ಲ ಇಜ್ಜಾನಿ. ಯಾನೆ ಅಡಿಗೆ ಮಂತು ದೊನಸ್ ಮಲ್ತೀನಿ. ದಾದ ಅಡಿಗೆ ಮಲ್ತ? ಕೆತ್ತಿ ಬೇಯ್ಪಾಯ. ಅವು ಬಾರಿ ಮಲ್ಲ ಅಡಿಗೆನಾ? ಬಾರಿ ಬಂಗದು ಬೆಳೆದವು. ಕೆತ್ತಿ ಬಿನಿ ಉಡಾಂಡ ದುಡ್ಡು ಕಳಗಂಬೊಲಿಯವು. ಮದಿಮೆ ಬಾರಿ ಗಮ್ಮತ್ತಿಗೆ. ನಿಕ್ಕೇರು ಬಂಡಿನಿ? ಅಮ್ರನಿ ಜಾನ್ ಸೀನಿಯರ್ ನಮ್ಮ ರಾಘವೇರ್ನ ಹೋಟೆಲ್ ಚಾ ಬರ್ದೆ ಬತ್ತಿದ್ದೆ. ಅಂಬಡೆಲ್ಲ ಕಣ್ಣ ಚಾಲ ಬರಂದಿ ಪುನಃ ಪೂರ ವಿಷಯ ಬಂದಿರು. ಮದಿಮೆ ಮದಿಮೆಡ್ ದಾಲ ಒರಿದುಂಡ? ಆ, ಒರಿದುಂಡು. ಒಂಜಿ ರಡ್ಡು ಕೋಟೆ, ಒಂಜಿ ಮೂಜಿ ಟುವಾಲ್, ಒಂಜಿ ನಾಲ್ ರೈನ್ ಕೋಟ್ ಒರಿದುಂಡು.